ನಂದಿನಿ ಕಟಿಯಲ್ಲಿ ಕುಡಿತಿಹ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ. ನಂದಿನಿ ಕಟಿಯಲ್ಲಿ ಕುಡಿತಿಹ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ಮುಡಿಯೇ ಹೂಮಾಲೆ. ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ಮುಡಿಯೇ ಹೂಮಾಲೆ. ಸುಂದರಿ ಭ್ರಾಮರಿ ನಯನ ಮನೋಹರಿ ಸುಂದರಿ ಭ್ರಾಮರಿ ನಯನ ಮನೋಹರಿ ಚಂದಿರ ಮೂಡಿಯ ಭೃಂಗ ಕುಂತಲೆ ಚಂದಿರ ಮೂಡಿಯ ಭೃಂಗ ಕುಂತಲೆ ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಪಾದರಿ ತಾವರೆ ಸುರಗಿ ಕೇದಗೆ ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಪಾದರಿ ತಾವರೆ ಸುರಗಿ ಕೇದಗೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ನಂದಿನಿ ಕಟಿಯಲ್ಲಿ ಕುಡಿತಿಹ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ. ಶಂಖ ಚಕ್ರಧರೆ ಪಂಕಜಲೋಚನಿ ಶಂಖ ಚಕ್ರಧರೆ ಪಂಕಜಲೋಚನಿ ಅಂದುಗೆ ಕ್ಷಣರವ ಸುನಾದ ರಂಜಿನಿ. ನೈಋತ್ಯಾದಿಶೇ ನಿರುಣತೆ ರಕ್ಷೋಧಿಪತಯೇ ನಮಃ, ಪಶ್ಚಿಮಾದಿಶೇ ವರುಣಾಯ ಜಲಾಧಿಪತಯೇ ನಮಃ, ವಾಯುವ್ಯ ದಿಶೆ ವಾಯುವೇ ಪ್ರಾಣಾಧಿಪತಯೇ ನಮಃ, ಉತ್ತರಾದಿಶೇ ಕುಬೇರಾಯ ನಮಃ ಧನಾಧಿಪತಯೇ ನಮಃ, ಈಶಾನ್ಯಾದಿಶೇ ಈಶಾನಾಯ ವಿದ್ಯಾಧಿಪತಯೇ ನಮಃ, ಸಭಾಧ್ಯಾಯ ಸಶಕ್ತಿಸಾಂಗ ಸಾಯುಧಸಾವಾಹನ ಸಸ್ತ್ರೀಕೃತ ಪರಿವಾರ ಸರ್ವಾಲಂಕಾರಭೂಷಿತಾಯ ದಿಗ್ಬಾಲಕದೇವತಾಯ ನಮಃ. ಆವಾಹಯಂ ಸ್ಥಾಪಯಂ ಪೂಜಯಾಮಿ. ಆವಾಹಿತ ದೇವತಾ ಕೂಷ್ಮಾಂಡಬಲಿ ಲಾಜಬಲಿ ಚರುಬಲಿಂ ಸಮರ್ಪಯಾಮಿ. ಪ್ರಾಣಾಪಾನ ಸಂಪೂರ್ಣ ಫಲದಂ ಸರ್ವಾಭೀಷ್ಟ ಫಲದಂ ಯಜಮಾನ ಸರ್ವಾಭೀಷ್ಟ ಫಲಸಿದ್ಧಿರಸ್ತೋಃ. ದಿಗ್ಬಾಲಕದೇವತಾಭ್ಯೋ ನಮಃ. ದಿಗ್ಬಲಿ ಪ್ರಾಣಾಪಾನ ವ್ಯಾಮೋದಾನ ಸಮಾನಾಯ ಸ್ವಾಹ. ಚರುಬಲಿ ಕೂಷ್ಮಾಂಡಬಲಿಂ ನೈವೇದ್ಯಂ ಸಮರ್ಪಯಾಮಿ. ರಾಜಬಲಿಂ ಸಮರ್ಪಯಾಮಿ. ಇದಂ ಬಲಿಂ ಭಕ್ಷ ಭಕ್ಷ ದಶದಿಶೋ ರಕ್ಷ ರಕ್ಷ ಯಜ್ಞ ಸಂರಕ್ಷಣಾರ್ಥಾಂ ಬಲಿಂ ಸಮರ್ಪಯಾಮಿ. ಓಂ ಜಗನ್ಮೂರ್ತಂ ಸರ್ವೇ ಕಾಳಭೈರವೇಶ್ವರಿ ಮಂತ್ರಗುರಿಗೆ ನಾಗದೇವರು ಈ ಕ್ಷೇತ್ರ ಸಾನ್ನಿಧ್ಯದ ದಾನ ಜೀರ್ಣೋದ್ಧಾರ ಸಂಕಲ್ಪ ಮಂತ್ರ ಈ ಸಂದರ್ಭವಾದ ಅಷ್ಟಮಂಗಲ ಸ್ವರ್ಣಾರೂಢ ಪ್ರಶ್ನೆ ದೈವಜ್ಞ ನಮಕ ಚಿಂತನೆ ಮತ್ತು ಕುರಿ ಪ್ರಕಾರ ಈ ಕ್ಷೇತ್ರದ ಆಡಳಿತ ಯಜಮಾನ ವರ್ಗ ಅಂಚನೆ ಜೀರ್ಣೋದ್ಧಾರದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಾತ ಸೇರೊಂದು ಸರ್ವ ಮಾತ ಸಮಿತಿದಕರು ಅಂಚನೆ ಊರುದ ಪರವೂರುದ ಭಕ್ತ ಮಾತ ಭಕ್ತ ಮಂದಿರ ಮಾತ ಒತ್ತುಕೂಡಾದಿ ಐಕ್ಯಮತ್ಯಡು ಕಂಡ ಒಗ್ಗಟ್ಟಡು ನಮ್ಮ ಇಲ್ಲಿ ಐಕ್ಯಮತ್ಯ ಸೂಕ್ತ ಬೊಕ್ಕ ಮೃತ್ಯುಂಜಯ ಜಪಶಾಂತಿ ಪೂಜಾ ಹೋಮನು ನೆರವೇರಿಸಾವುದು ಕಂಡದು ಸಂಕಲ್ಪ ಮುಟ್ಟದ. ಆ ಪ್ರಕಾರ ನನ್ನ ಮಿತ್ರಗೂ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯದ ಜಪನಲ್ಪ ಏರೆಗಳ ವಾವಂದಿತರದ ವಿಘ್ನ ಅಥವಾ ದುರಿತೋಳು ಅಥವಾ ದೋಷೋಳು ಬರಿಯರಗಲ್ಲಿ ಅಕಲ ಅಕಲ ನಮ್ಮ ಗ್ರಹಚಾರ ಕಂಡ ಜನ್ಮಗು ಬತ್ತನಗ ಪಡೆದು ಬತ್ತನ ಜನ್ಮ ನಕ್ಷತ್ರ ವಶಾತ್ ಜನ್ಮ ರಾಶಿ ವಶಾತ್ ಜನ್ಮ ಲಗ್ನ ವಶಾತ್ ಜನ್ಮಗ್ರಹ ಕುಂಡಲಿನ ಬಾಧಿಪುರಂಚಿತನ ಅಕಾಲ ಮೃತ್ಯುದೋಷಾವಳಿ ಅಥವಾ ಉವೇತರದ ಗ್ರಹಚಾರದ ಬರಪರಂಚಿತನ ದಶಾಕಾಲದ ದುರಿತಾವಳಿ ಆತಂದೆ ಆ ಜನ್ಮಸ್ಥ ಶನಿದೋಷದ ಅವರಾವಳಿ ಅಥವಾ ಪಂಚಮದ ಶನಿದೋಷದ ಅವರಾವಳಿ ಆತಂದೆ ಸಪ್ತಮ ಕಂಡ ಏಳನೇ ಕಾಟ ಶನಿ ಪ್ರಭಾವದ ಅವರ ಬರ್ತನ ದುರಿತಾವಳಿ ದ್ವಾದಶ ವ್ಯಯಭಾವಸ್ಥಾನದ ಶನಿದೋಷದ ಅವರ ಬರ್ತನ ಚಿತ್ತನ ದೋಷಾವಳಿ ಆತಂದೆ ಕುಜರಾಹು ಸಂಧಿಕಾಲದ ಬರ್ತನ ಮೃತ್ಯುಕಂಟಕಾದಿ ರೋಗೋಪದ್ರವಾವಳಿ ಅಂಚನೆ ರಾಹು ಬೃಹಸ್ಪತಿ ಸಂಧಿಕಾಲದ ಬರ್ತನ ಸಕಲ ರೋಗ ರುಜಿನಾವಳಿ ಅವೇ ತಂದೆ ಶುಕ್ರಾರ್ಕ ಸಂಧಿಕಾಲದ ಬರ್ತನ ಸಮಸ್ತ ಮೃತ್ಯುಕೂಪಾದಿ ದೋಷಗಳಾವಳಿ ಇತ್ಯಾದಿ ಅನೇಕ ವಿಧದ ದೋಷವಾದ ಪರಿಹಾರಗಳು ಅಂಚನೆ ಈ ಊರು ಗ್ರಾಮ ರಾಜ್ಯಕ್ಕೆ ಬರ್ಪಿಂಚಿತ್ತಿ ದುರ್ಭಿಕ್ಷ ಮಾತ ದೂರಾವಳು ಕಣದು ಈ ಕ್ಷೇತ್ರದ ಜೀರ್ಣೋದ್ಧಾರಕ್ಕೆ ನಮ್ಮ ಸಂಕಲ್ಪ ಮಲ್ಪನಗ ಆರಂಭಡೆ ಇನಿ ಆ ಗುರುಗಣಪತಿನ ಪೂಜೆ ಮಂತದು. ಆ ಮಂಡಲ ಪದ್ಯಡು ಪಂಡ ಮಂಡಲ ಪಂಡ ದೇವೆರ್ನ ಪಾದದ ಸಮಗೆ ಐಕ್ ಮಂಡಲಗು ಅರ್ಚನೆ ಮಲ್ಪುನು ಒಂದು ಪನ್ಪನವ ದಯ ಪಂಡ ಮಂಡಲ ಬರೆಪುನು ದೇವೆರ್ನ ಪಾದಗು ಸಮಾನ ಅಂಚಾದ ಆ ಮಂಡಲಗು ಅರ್ಚನೆ ಮಲ್ಪುನು ಅಂಚನೆ ಕಲಶ ಆ ದೀಪ ಆ ಕಲಶ ಅವು ಶಿರಸ್ಸಿಗೆ ಸಮಾನ ಆ ಶಿರಸ್ಸಿಗೆ ನಮ್ಮ ಜಪ ಮಲ್ಪ ಪಂಡ ಜ್ಞಾನದ ಶಕ್ತಿನ ಕೊಲ್ಪ ಅಂಚನೆ ಆ ಯಜ್ಞಕುಂಡ ಪನ್ಪುನವು ಬಂಜಿ ಪಂಡ ನಮ್ಮ ಈ ಮಧ್ಯಭಾಗದ ಸಮಾನ ಐದಾವರ ಒಂಜಿ ನರಮಾನ್ಯರ ನಮ್ಮ ಶರೀರ ಎಂಚ ಉಂಡ ಅವೇ ಪ್ರಕಾರ ಈ ಪೂಜಾಂಗ ವಿನಿಯೋಗದ ಪೂರ ಐದಾವರ ಅಲ್ಪ ಅಲ್ಪ ವಾವಾ ಪೂಜಾ ವಿನಿಯೋಗ ನಡಪಡ ಅಲ್ಪ ಅಲ್ಪ ನವಾವಿದೆ ಇನಿ ಸಂದಾಯಿತ ಮಲ್ಪುದ ನಾಯಕಿಯಿಂದ ಆ ಕಲಶಗು ಜಪ ಪೂಜೆಯನ್ನು ಸಂದಾಯಿತ ಮಲ್ಪುದ ಅಂಚನೆ ಅಲ್ಪ ಆ ಮಂಡಲನು ದೇವಪಾದಗೂ ಅರ್ಚನೆ ಮಲ್ಪುದ ಅವೇ ರೀತಿ ಯಜ್ಞಕುಂಡು ಅಗ್ನಿದೇವನ ಪ್ರತಿಷ್ಠಾಪನೆ ಮಲ್ಪಾದೆ ಯಜ್ಞೇಶ್ವರ ಮುಖೇನ ಗೋಡಾಪಿನಂಚಿತನ ಅವಿಷ್ಯನು ನಮ ಸಂದಾಯಿತ ಮಲ್ಪುದ ಆ ಪ್ರಕಾರ ಆ ನಮಕದಾದಕ್ಕಿಂದ ಸಂಘವು ಶಕ್ತೇ ಕಲಿಯುಗೆ ಎಂದು ಪಂಡ ಈ ಕಲಿಯುಗಟ್ಟು ಒಲ್ಪ ಭಕ್ತ ಕುಟುಂಬ ಮಾತ ಕೂಡುದು ಏಕಸ್ವರೂಪಡು ಏಕಮಾತ್ರನು ಭಗವದ್ಧ್ಯಾನ ಕೂಡ ಅವೇ ಮಲ್ಲ ಯಾಗ ಅವೇ ಮಲ್ಲ ಹೋಮ ಪೂಜೆ ಎಂದು ಬಂತು ಇಂದ ಅವರ ಈ ಕ್ಷೇತ್ರ ನಮ್ಮ ಇಲ್ಲಿ ಪತ್ತಪ್ಪೆ ಜೂಕುಲು ಮಾತ ಒಂಜಪ್ಪೆ ಜೂಕುಲು ಲೆಕ್ಕ ಒಗ್ಗಟ್ಟಾದ ಐಕ್ಯ ಮಂತ್ರ ಹೆಚ್ಚಳು ಈ ಮೃತ್ಯುಂಜಯ ಶಾಂತಿ ಜಪಪೂಜಾ ಹೋಮನು ಅಲ್ಪಾದ ಆ ಹೋಮ ಮಧ್ಯೆ ಕುರಿಂಚಿತ್ತಿನ ಅವಿಷ್ಯರು ಅಂಚನೆ ಆ ಮೃತ್ಯುಂಜಯ ದೇವರನ ಮೂಲ ಮಂತ್ರನು ಆ ನವ ಕೊರ್ನಂಚಿತ್ತನ ಏಳು ಬಗೆತ ಸಪ್ತ ಪಂಡ ಏಳು ಬಗೆತ ಆಹುತಿರ್ದಾವರ ಆ ಮೃತ್ಯುಂಜಯ ರುದ್ರದೇವರೇ ಸಂಪ್ರೀತರಾದ ಆರಾಧನಾ ಮಂತ್ರನಂಚಿತ್ತನ ಯಜಮಾನ ಭಕ್ತ ಕುಟುಂಬಗೂ ಅಥವಾ ಈ ಕ್ಷೇತ್ರ ಸಾನ್ನಿಧ್ಯರು ಚಾಕಿರಿ ಮಲ್ಪನಂಚಿತ್ತನ ಮಾನವರಿಗೆ ಆತತ್ತಂದೆ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯಕ್ಕೆ ಜತ್ತನಂಚಿತ್ತನ ಜೀರ್ಣೋದ್ಧಾರ ಸಮಿತಿದ ಪದಾಧಿಕಾರಿ ನಕಲಿಗೆ ಅವೇ ಈ ಊರಿಗೂ ನಮ್ಮ ಗ್ರಾಮಕ್ಕೆ ಬರ್ಪುನ ಒವೇ ಥರದ ಕಷ್ಟ ನಷ್ಟ ಗಂಡಾಂತರಾದಿ ಅರಿಷ್ಟ ದೋಷ ಪಡೆ ಅಕಾಲ ಮೃತ್ಯು ಸಪ್ತವಿಧಾದಿ ಮೃತ್ಯು ದೋಷಗಳು ಪಡೆ ಆ ಸರ್ವ ದೋಷಗಳ ಮೃತ್ಯುಂಜಯ ರುದ್ರದೇವರ ಶಾಂತಿ ಮಲ್ಪಾದ ಕೊರಡು ಮಾತರಿಗಳ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿದ ಗುಡಿನ ಪ್ರಾಪ್ತಿ ಮಲ್ಕೊಡು ಆ ಭಗವಂತನ ಮೃತ್ಯುಂಜಯ ರುದ್ರನ ಅನುಗ್ರಹದಾವರ ಬದುಕಡು ಬರ್ಪುನಂಚಿತನ ಸರ್ವಾರಿಷ್ಟ ದೋಷಗಳ ಜೈಪುರಂಚಿತನ ಯೋಗದ ಭಾಗ್ಯದ ಪರಳು ಭಗವಂತನ ಮತ್ತು ಅನುಗ್ರಹವಂತಾದೆ ಅತಿ ಶೀಘ್ರವಾದ ಎಲ್ಲಂಜಿ 27ನೇ ತಾರೀಖುದಾನಿ ಈ ಕ್ಷೇತ್ರದ ಬಾಲಾಲಯ ಪ್ರತಿಷ್ಠಾಪನೆ ಉಂಟು ಅನುಜ್ಜ ಕಲಶಮಂತ್ರದ ಬಾಲಾಲಯ ಪ್ರತಿಷ್ಠೆ ಬಾಲಾಲಯ ಬಾಲಾಲಯ ಪ್ರತಿಷ್ಠೆ ಮಂತ್ರದಲ್ಪ ಇದೇ ಪೂರ್ವಾಂಗವಾದ ನಮ್ಮ ಮಂತ್ರಂಚಿತನ ಮೃತ್ಯುಂಜಯ ರುದ್ರಶಾಂತಿ ಹೋಮದಾವರ ಮಾತ ದುರಿತ ಮಾತಾ ದೋಷಲ ಸರ್ವಶಾಂತವಾದ ಈ ಊರು ಗ್ರಾಮ ರಾಜ್ಯವೇ ಒಂದು ಈ ಶಾಂತಿದ ಸಂಕೇತ ಈ ಸಾನ್ನಿಧ್ಯ ನಿರ್ಮಾಣ ಆಗಿದೆ. ಆ ಪ್ರಕಾರ ಈ ಊರು ಗ್ರಾಮ ರಾಜ್ಯ ರಾಷ್ಟ್ರಕ್ಕೆ ದುರ್ಭೀಕ್ಷದ ಸುಭೀಕ್ಷಕ ನಮ್ಮ ಮಾತ ಆ ಅನುಗ್ರಹ ದೇವರ ಭಾರತವಾದದ ಅನುಗ್ರಹ ಅವರೇ ಆ ಮುಖೇನವಾದ ಈ ಮಂತ್ರನಿಂಚಿತನ ಮೃತ್ಯುಂಜಯ ಶಾಂತಿ ಹೋಮದ ಫಲನೆ ಆ ಪರಮೇಶ್ವರಿ ಉಮಾ ಮಹೇಶ್ವರಿ ಮೃತ್ಯುಂಜಯ ಇದ್ದರೆ ನಮಕ್ ಪೂರ್ಣ ಫಲ ಕೊಡದು ನಮ್ಮ ಮಾತೆಲ್ಲ ಇಷ್ಟಾರ್ಥವನ್ನು ನೆರವೇರಿಸಾದೆ ಕೈಗೂಡಾದಿಕೊಂಡು ಒಂದು ಆ ಮೃತ್ಯುಂಜಯ ರುದ್ರದೇವತಾ ಪಾದವು ಆ ಭಕ್ತಿಪೂರ್ವಕವಾದ ಪ್ರಸನ್ನ ಕಾಲದ ಯಜ್ಞೇಶ್ವರ ಮಧ್ಯೆ ನಮ್ಮ ಸರ್ವೆಲ್ಲ ಮಂತ್ರನ ಪ್ರಾರ್ಥನೆ ಅಂಚನೆ ಪೂರ್ಣಾಹುತಿನ ಭಗವಂತನ ಪಾದವು ಸಂದಾಯಿತ ಮಂತ್ರ. ಓಂ ಸಾಧುವಾ ಸಾಧುವಾ ಕರ್ಮ ಯಜ್ಞಾಚರಿತಂ ಮಯಾ ತತ್ಸರ್ವಂ ದೇವದೇವೇಶ ಗ್ರಹಣಾರಾಧನಂ ಪರಂ. ಯತ್ರೈವ ಯತ್ರೈವ ಮನೋಮದೀಯಂ ತತ್ರೈವ ತತ್ರೈವ ತವ ಸ್ವರೂಪಂ. ಯತ್ರೈವ ಯತ್ರೈವ ಶಿರೋಮದೀಯಂ ತತ್ರೈವ ತತ್ರೈವ ಪದದ್ವಯಂತೆ. ಶಿವಮಸ್ತು ಸರ್ವಜಗತಾಂ ಪರಹಿತಾ ನಿರತಾ ಭವಂತು ಭೂತಗಣಾಃ. ದೋಷಾಪಯಾಂತು ಶಾಂತಿಂ ಸರ್ವತ್ರ ಸುಖಿಭವಂತು ಲೋಕಾಃ. ಸರ್ವಲೋಕ ಶರಣ್ಯಾಯ ಮಂಗಳಂ ಪರಮಾತ್ಮನೇ. ಮಂಗಳಂ ಗುರುವರೇಭ್ಯಃ ಸರ್ವಲೋಕಾಯ ಮಂಗಳಂ. ಕಾಲೇ ವರ್ಷತೋ ವರ್ಷಣ್ಯಾ ಪೃಥ್ವೀ ಸಸ್ಯಶಾಲಿನಿ. ದೇಶೋಯಂ ಶೋಭಯಿತೋ ಸಜ್ಜನಾ ಸಂತು ನಿರ್ಭಯಾ. ಅಪುತ್ರಾ ಪುತ್ರಿಣಾ ಸಂತೋ ಪುತ್ರಿಣಾ ಸಂತೋ ಪೌತ್ರಿಣಾ. ಅಧರಾ ಸದರಾ ಸಂತೋ ಜೀವಂತು ಶರದಾಂ ಶತಂ. ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಂ ಮಹೇಶಾಃ. ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ. ತಸ್ತೇರ್ಮಾನುಷೇಭ್ಯಃ ಊರ್ಧ್ವಂ ಜಿಗಾತುಮೇಷಜಂ. ಶಂ ವಾ ಅಸ್ತು ದಿವದೇ ಶಂ ಚತುಷ್ಪದೇ. ಓಂ ಶಾಂತಿ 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 ಶಾಂತಿ. ಯಾನ್ ಮಲ್ಲಿಗನೆ ಮಾತೆರ್ನ ಪನೋಡವೆ. ಓಂ ಸ್ವಸ್ತಿ ಓಂ ಸ್ವಸ್ತಿ. ಅಗ್ನಯೇ ನಮಃ ಅಗ್ನಯೇ ನಮಃ. ಶ್ರದ್ಧಾಂ ಶ್ರದ್ಧಾಂ ಮೇಧಾಂ ಮೇಧಾಂ ಯಶಃ ಯಶಃ ಪ್ರಜ್ಞಾಂ ಪ್ರಜ್ಞಾಂ ವಿದ್ಯಾಂ ವಿದ್ಯಾಂ ಬುದ್ಧಿಂ ಬುದ್ಧಿಂ ಶ್ರಿಯಂ ಶ್ರಿಯಂ ಬಲಂ ಬಲಂ ಆಯುಷ್ಯಂ ಆಯುಷ್ಯಂ ತೇಜಃ ತೇಜಃ ಆರೋಗ್ಯಂ ಆರೋಗ್ಯಂ ದೇಹಿಮೇ ದೇಹಿಮೇ ಅವ್ಯವಾಹನ ಅವ್ಯವಾಹನ ದೇಹಿಮೇ ದೇಹಿಮೇ ಮೃತ್ಯುಂಜಯ ಮೃತ್ಯುಂಜಯ ರುದ್ರಾಯ ನಮಃ ರುದ್ರಾಯ ನಮಃ. ಯಜ್ಞೇಶ್ವರಾಯ ನಮಃ ಯಜ್ಞೇಶ್ವರಾಯ ನಮಃ. ಪ್ರಾರ್ಥಯಾಮಿ ಪ್ರಾರ್ಥಯಾಮಿ. ಮನಸ್ಸಂಕಲ್ಪ ಸಿದ್ಧಿರಸ್ತು ಮನಸ್ಸಂಕಲ್ಪ ಸಿದ್ಧಿರಸ್ತು. ಓಂ ತ್ರ್ಯಂಬಕಂ ತ್ರ್ಯಂಬಕಂ ಯಜಾಮಹೇ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಸುಗಂಧಿಂ ಪುಷ್ಟಿವರ್ಧನಂ. ಊರ್ವಾರುಕಮಿವ ಬಂಧನಾತ್ ಊರ್ವಾರುಕಮಿವ ಬಂಧನಾತ್. ಮೃತ್ಯೋರ್ಮುಕ್ಷೀಯಮಾಮೃತಾತ್ ಮೃತ್ಯೋರ್ಮುಕ್ಷೀಯಮಾಮೃತಾತ್. ಓಂ ಅಸತೋ ಮಾ ಸದ್ಗಮಯ ಓಂ ಅಸತೋ ಮಾ ಸದ್ಗಮಯ. ತಮಸೋ ಮಾ ಜ್ಯೋತಿರ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ. ಮೃತ್ಯೋರ್ಮಾ ಅಮೃತಂಗಮಯ ಮೃತ್ಯೋರ್ಮಾ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಶಾಂತಿ ಶಾಂತಿ ಶಾಂತಿ. ಮೃತ್ಯುಂಜಯ ರುದ್ರದೇವರ ಪಾದಾರವಿಂದೇತಿ ಗೋವಿಂದ ಅಲ್ಲಿ ಗೋವಿಂದ. ಆದಿಶಕ್ತಿ ಚಾಮುಂಡೇಶ್ವರಿ ಅಮ್ಮನವರ ಪಾದಾರವಿಂದೇತಿ ಗೋವಿಂದ ಅಲ್ಲಿ ಗೋವಿಂದ. ಶ್ರೀಮದ್ರಾಮರಮಣ ಗೋವಿಂದ ಅಲ್ಲಿ ಗೋವಿಂದ. ಅನ್ಯಥಾ ಮೂರು ಸುತ್ತು ತಿರುಗಿದು ಅಡ್ಡ ಬೋರ್ಲೆ. ಅನ್ಯಥಾ ಶರಣಪ್ರಾಪ್ತಿ ಕಾರುಣ್ಯಭಾವೇನ ರಕ್ಷ ರಕ್ಷಾ ಪರಮೇಶ್ವರಾಃ. ಮೃತ್ಯುಂಜಯ ರುದ್ರದೇವ ಪದೇ ಪದೇ ಪ್ರದಕ್ಷಿಣಂ ನಮಸ್ಕಾರಂ ಪ್ರಾರ್ಥಯಾಮಿ. ಇತ್ತೆ ಮಾತೆಲ್ಲ ಸಾವಧಾನ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ, ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ಓಂಕಾರ ರೂಪಿಣಿ ಸಾಕಾರ ಜನನಿ, ಹ್ರೀಂಕಾರ ವರ್ಷಿಣಿ ಸುಂದರಿ ಸುಗುಣಿ. ಓಂಕಾರ ರೂಪಿಣಿ ಸಾಕಾರ ಜನನಿ, ಹ್ರೀಂಕಾರ ವರ್ಷಿಣಿ ಸುಂದರಿ ಸುಗುಣಿ. ಸೌಪರ್ಣಿಕೆಯ ತೀರದಿ ನಿಲ್ದ, ಸೌಪರ್ಣಿಕೆಯ ತೀರದಿ ನಿಲ್ದ ಮೂಕಾಂಬಿಕೆ ಜಗದಂಬಿಕೆ, ಮೂಕಾಂಬಿಕೆ ಜಗದಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ, ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ಲಿಂಗಸ್ವರೂಪಿಣಿ ಶ್ರೀಚಕ್ರವಾಸಿನಿ, ಮಂಗಳದಾಯಿನಿ ನವಶಕ್ತಿ ರೂಪಿಣಿ. ಲಿಂಗಸ್ವರೂಪಿಣಿ ಶ್ರೀಚಕ್ರವಾಸಿನಿ, ಮಂಗಳದಾಯಿನಿ ನವಶಕ್ತಿ ರೂಪಿಣಿ. ಕಂಹಾಸುರನ ಮೂಕನ ಮಾಡಿದ, ಕಂಹಾಸುರನ ಮೂಕನ ಮಾಡಿದ ಮೂಕಾಂಬಿಕೆ ಜಗದಂಬಿಕೆ, ಮೂಕಾಂಬಿಕೆ ಜಗದಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ, ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ, ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ, ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ, ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ದಯಮಾಡೆ ಭ್ರಮರಾಂಬಿಕೆ, ದಯಮಾಡೆ ಭ್ರಮರಾಂಬಿಕೆ, ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ಮಾತೆ ದಯಮಾಡೆ ಭ್ರಮರಾಂಬಿಕೆ, ದಯಮಾಡೆ ಭ್ರಮರಾಂಬಿಕೆ. ಅಂದುಗೆ ಘಲ್ ಘಲ್ಲೆಂಬ ಚಂದ ಪಾದವನಿಟ್ಟು, ಅಂದುಗೆ ಘಲ್ ಘಲ್ಲೆಂಬ ಚಂದ ಪಾದವನಿಟ್ಟು, ಮಂದಹಾಸವ ಬೀರಿ ನೀ ಬಾರೆ, ಮಂದಹಾಸವ ಬೀರಿ ನೀ ಬಾರೆ. ನಂದಿನಿ ತನಯೇ ಸುಂದರಿ ಲಲಿತೆ, ನಂದಿನಿ ತನಯೇ ಸುಂದರಿ ಲಲಿತೆ ಶ್ರೀಕರಿ ಶುಭಕರಿ ದಯಾನಿ ಭವಾನಿ ಶಿವಾನಿ ದುರ್ಗೆ ದಯಮಾಡೆ ಭ್ರಮರಾಂಬಿಕೆ ದಯಮಾಡೆ ಭ್ರಮರಾಂಬಿಕೆ. ರತ್ನ ಕಂಕಣ ಕಡಗ ಮುತ್ತಿನ ತೋಳ ಬೀಸಿ ರತ್ನ ಕಂಕಣ ಕಡಗ ಮುತ್ತಿನ ತೋಳ ಬೀಸಿ ಅತ್ತಿತ್ತ ನೋಡದೆ ನೀ ಬಾರೆ ಅತ್ತಿತ್ತ ನೋಡದೆ ನೀ ಬಾರೆ ಶಕ್ತಿ ಸ್ವರೂಪಿಣಿ ಶಂಕರಿ ಗೌರಿ ಶಕ್ತಿ ಸ್ವರೂಪಿಣಿ ಶಂಕರಿ ಗೌರಿ ಸುಮನಸ ವಂದಿತೆ ದಯಾನಿ ಭವಾನಿ ಶಿವಾನಿ ದುರ್ಗೆ ದಯಮಾಡೆ ಭ್ರಮರಾಂಬಿಕೆ ದಯಮಾಡೆ ಭ್ರಮರಾಂಬಿಕೆ. ವಜ್ರ ಕಿರೀಟ ಕವಚ ಬೊಟ್ಟು ಮಾಣಿಕ್ಯ ಪದಕ ವಜ್ರ ಕಿರೀಟ ಕವಚ ಬೊಟ್ಟು ಮಾಣಿಕ್ಯ ಪದಕ ಪಟ್ಟೆ ಪೀತಾಂಬರ ಉಟ್ಟು ನೀ ಬಾರೆ ಪಟ್ಟೆ ಪೀತಾಂಬರ ಉಟ್ಟು ನೀ ಬಾರೆ ನವಶಕ್ತಿ ಧಾರಿಣಿ ಹಾರ ವಿಭೂಷಿಣಿ ನವಶಕ್ತಿ ಧಾರಿಣಿ ಹಾರ ವಿಭೂಷಿಣಿ ಶ್ರೀ ಪರಮೇಶ್ವರಿ ದಯಾನಿ ಭವಾನಿ ಶಿವಾನಿ ದುರ್ಗೆ ದಯಮಾಡೆ ಭ್ರಮರಾಂಬಿಕೆ ದಯಮಾಡೆ ಭ್ರಮರಾಂಬಿಕೆ. ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ಮಾತೆ ದಯಮಾಡೆ ಭ್ರಮರಾಂಬಿಕೆ. ತೋರಮ್ಮ ಮೂಕಾಂಬಿಕೆ ಕರುಣೆಯ ತೋರಮ್ಮ ಮೂಕಾಂಬಿಕೆ ಕರುಣೆಯ ತೋರಮ್ಮ ಮೂಕಾಂಬಿಕೆ ಕರುಣೆಯ ತೋರಮ್ಮ ಮೂಕಾಂಬಿಕೆ. ಓಂ ಶಾಂತಿರಸ್ತು ತುಷ್ಟಿರಸ್ತು ಪುಷ್ಟಿರಸ್ತು ವೃದ್ಧಿರಸ್ತು ಆಯುಷ್ಯಮಸ್ತು ಆರೋಗ್ಯಮಸ್ತು ಶಾಂತಿರಸ್ತು ತುಷ್ಟಿರಸ್ತು ಪುಷ್ಟಿರಸ್ತು ವೃದ್ಧಿರಸ್ತು. ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕಾಳಭೈರವೇಶ್ವರಿ ಅಂಚನೆ ಆ ನಾಗದೇವರು ಅಂಚನೆ ಆ ಮಂತ್ರಗುಳಿಗನ ಈ ಕ್ಷೇತ್ರ ಸಾನ್ನಿಧ್ಯಡು ಗುರು ಹಿರಿಯರು ದೇರನ್ನ ಪೂಜಾರ್ಲು ಅರ್ನ ಸಾಧನಾಶೀಲದ ಒಂದೊಂಜಿ ಸಾಧನಾ ಕ್ಷೇತ್ರ ಅಪಗ ಅರ್ನ ಒಂಜಿ ಸಾಧನಾ ಕ್ಷೇತ್ರವಾದ ನಿರ್ಮಾಣ ಆಯಿನಂಚಿತ್ತನ ಈ ಕ್ಷೇತ್ರ ಸಾನ್ನಿಧ್ಯ ಬಹುಶಃ ಈ ಒಂಜಿ ಜೀರ್ಣೋದ್ಧಾರ ಆವರೆಗೆ ಈತ ಸಮಯ ಆ ಬತ್ತಂಡು ಆ ಪ್ರಕಾರ ಭಾರೀ ಸಮಯದಿಂಚಿದ ನಮ್ಮ ಸಂಕಲ್ಪ ಅವು ಭಾರಿ ಹತ್ತಿರ ಅತೆ ಕೈತಾಲ ಅವನ್ನೊಂದು ಅಪಗ ಐಕ್ ಮಾತ ಕಾರಣೀಭೂತೇರು ನಿಕುಲು ಮಾತಿರಲ್ಲ ದಯಕೇಂಡ ಏರ್ ಮಾತ ನೆಟ್ಟಿತ್ತೆ ದುಂಬು ಬೈದರ ನಿಕುಲು ಆ ಜೀರ್ಣೋದ್ಧಾರ ಸಮಿತಿಯಿಂದ ಮಲ್ತಿನಂಚಿತ್ತನ ಐತ ಅಧ್ಯಕ್ಷರು ಐತ ಕಾರ್ಯದರ್ಶಿಗಳು ಅಥವಾ ಪ್ರಧಾನ ಕಾರ್ಯದರ್ಶಿಗಳು ಕೋಶಾಧಿಕಾರಿಗಳು ಒಂದು ಮೂಜಿ ಸಮಿತಿರ್ಲ ಭಾರಿ ಪ್ರಧಾನ ಒಂಜಿ ಶರೀರಡೊಂಜಿ ಆರ್ಟ್ ಬೊಕ್ಕೊಂಜಿ ಶ್ವಾಸ ಬೊಕ್ಕ ನಮ್ಮ ಬಾಕಿದ ಯಂತ್ರ ಇತ್ತಿಲೇಖನೆ ಅಂಚಂದು ಒಂಜಿ ಸಂಸ್ಥೆದ ಅಧ್ಯಕ್ಷರು ಬೊಕ್ಕ ಪ್ರಧಾನ ಕಾರ್ಯದರ್ಶಿ ಸೆಕ್ರೆಟರಿ ಕಾರ್ಯದರ್ಶಿಗಳು ಅಂಚನೆ ಕೋಶಾಧಿಕಾರಿ ಇಂದು ಪೂರ ಭಾರಿ ಪ್ರಧಾನ ಅಂಚ ನಿಕಲು ಜೀರ್ಣೋದ್ಧಾರ ಸಮಿತಿ ಒಂಜಿ ಪುನರ್ರಚನೆ ಮಲ್ತೊಂದು ಆ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ಪದಾಧಿಕಾರಿನಕಲು ಅಂಚನೆ ಈ ಕ್ಷೇತ್ರದ ಆಡಳಿತ ಮಂಡಳಿ ಯಜಮಾನ ಭಕ್ತ ಕುಟುಂಬ ಅವೇ ಪ್ರಕಾರ ಮುಲ್ಪ ನಮ್ಮ ಮಾತ ಊರುದ ಸಂಘ ಸಂಸ್ಥೆಲು ದೈವ ದೇವೇರ್ನ ಚಾಕಿರಿದ ಸಂಘ ಸಂಸ್ಥೆಯರು ಪೂರ ಒಗ್ಗಟ್ಟಾದ ಅಂಚನೆ ಕೇಸರಿ ಮಿತ್ರ ಮಂಡಳಿ ಪನ್ಪುನ ಕುಲ್ಲ ಮಾತ ವಿಶೇಷವಾದ ನಿಕುಲೊಟ್ಟಿಗೆ ಮುತುವರ್ಜಿಡು ಒಟ್ಟು ಸೇರೊಂದು ಅತೆ ಈ ಒಂಜಿ ಕಾರ್ಯನು ಆ ಅಪ್ಪೆನ ಕ್ಷೇತ್ರ ಜೀರ್ಣೋದ್ಧಾರ ಮಲ್ಪೊಡು ಒಂದು ನಮ್ಮ ಸಂಕಲ್ಪ ಮಲ್ತದ. ಅಂಚನೆ ಊರುದ ಪರ ಊರುದ ಭಕ್ತರೇನು ಮಾತ ಭಕ್ತ ಮಂದೆಲೆನು ಕೂಟುಪಾಡಾದು ಈ ಜೀರ್ಣೋದ್ಧಾರ ಕಾರ್ಯನು ಪೊರ್ಲು ಮಲ್ಪೊಡು ಪಂಡದ ನಮ್ಮ ಅಪೇಕ್ಷೆ ಮಲ್ತದ. ಅಪಗ ಪ್ರತಿ ಒಂಜೆಕ್ಕಲು ಅಂಚನೆ ದುಂಬು ಬೋಡಿ ನಾಂಡ ಒಂಜಿ ರಥಕ್ಕುಲು ಅಂಚನೆ ಐಕ್ ನಾಲು ಚಕ್ರ ಬೋರ್ಡ್ ಆಪುಂಡು ನಾಲು ಚಕ್ರಲ ಬೋಡು ಕುಡಲ ಒಂಜಿ ಅಂಚೆರ ಕೇಂಡ ಖಾಲಿ ನಾಲು ಚಕ್ರ ಮಲ್ತದೊಂಜಿ ಪೊರ್ಲುದ ರಥ ಮಲ್ತದಿಂದ ರಥ ಪೋಪುಂಡ ಇಜ್ಜತಿ ಬೊಕ ಏರು ಬೋರ್ಡ್ ಆಪುಂಡು ರಥನು ಒಯ್ಪು ನಕುಲು ಬೋರ್ಡ್ ಅಂಚ ಅಪಗ ರಥ ಬೊಳ್ಳಿದಲ್ಲ ಮಲ್ಪೊಲಿ ಬಂಗಾರದಲ್ಲ ಮಲ್ಪೊಲಿ ಆಂಡ ಆ ರಥನು ಒಯ್ಪು ನಕುಲು ಬೋರ್ಡ್ ಆ ಒಯ್ಪು ನಕುಲು ಏರು ನಮ್ಮ ಮಾತೇರ್ಲ ಯಾರಲ್ಲ ಬತ್ತೆ ಇಟ್ಟು ನಮ್ಮ ಮಾತೇರ್ಲ ಅಂಚ ಅಪ್ಪೆನ ಆ ರಥನ ಒಯ್ಪುಗ ಐಕ್ ಮಾತೇರ್ಲ ನಮ್ಮ ಕೈ ಕೊರ್ಕ ಪುಗಿಲ್ ಕೊರ್ಕ. ಆ ಪ್ರಕಾರ ಈ ಆದಿಶಕ್ತಿ ಚಾಮುಂಡೇಶ್ವರಿನ ಪರಿವಾರ ಶಕ್ತಿಲ್ಲ ಈ ಕ್ಷೇತ್ರ ನಿಕಲ್ಲ ಕೈತಿ ಯೋಗ ಭಾಗ್ಯತಿ ಮಾನವ ಕುಲ ದಾದಾ ನಿಕುಲು ಒಗ್ಗಟ್ಟಾತರು. ಅಪಗ ಆ ಪರಮಾತ್ಮೆ ಆನೆ ಪಂತೆ ಸಂಘವು ಶಕ್ತವು ಕಲಿಯುಗೆ ಪಂಡ ಏಪ ಕಲಿಯುಗಟು ಮನುಷ್ಯರು ನಮ್ಮ ಮಾತ ಒಗ್ಗಟ್ಟಾದ ದೇವ ಪ್ರಾರ್ಥನೆ ಮಲ್ಪನ ಐಕ್ ಖಂಡಿತವಾದ ಬಲ ಉಂಡು. ಐಕೋಸ್ಕರ ಆ ಭಗವಂತವಿನ ಖಂಡಿತ ಸ್ವೀಕಾರ ಮಲ್ಪೆ ಐಕ್ ಪರಮಾತ್ಮೆ ಉಲಾಯಿದು ಬೇತೆ ಮರ್ಮನು ದೀದೊಂಜಿ ಪಾತೆರ ಪಂಡಿರ ಎಂಚಕೇಂಡ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ಅಪಗೈತ ಅರ್ಥ ಎಂಚ ಎಂಕಲ್ನ ಧರ್ಮಗುದಾನೆ ಅಂಡಲ ಕೊರತೆ ಆಪುನಗ ಎಂಕುಲು ಕತ್ತಿದೊನ್ನೆ ಬೆಡಿದಾಲ ಪತ್ತೊಡುಂದಿಜ್ಜಿ ಬೊಕದಾದ ಪತ್ತೊಡು ನಮ್ಮ ಬೆರಿ ಬಗ್ಗಾದು ನಮ್ಮ ತರತಗ್ಗಾದು ನಮ್ಮ ಪತ್ತು ವಿರಳನು ಬುಡುಪಾದು ಕೈಟೊಂಜಿನಾಲು ಪುಷ್ಪ ಅಂದ್ ಪನ್ಪುನಂಚಿತ್ತನ ಭಕ್ತಿದ ಪುರ್ಪನು ಬತ್ತದು ನಮ್ಮ ನಮ್ಮ ಗುರು ಹಿರಿಯರು ಪಾಡ್ದು ಕೊರ್ತುನಂಚಿತ್ತನ ನಂಬಿಕೆದ ಮಾಮಲ್ಲ ಸಾನ್ನಿಧ್ಯಲುಲ್ಲ ಕೆ ಇಂಚಿನ ಮಾತ. ಅಪಗ ಇಂದೆತ್ತೆದುರುಡು ಬತ್ತದು ನಮ್ಮ ಶರಣಾವುಡು. ಅಪಗ ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪರಾಯಣಿ ಸರ್ವಸ್ಯಾರ್ತಿ ಹರೇ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂದು ಪಂಡೇರು. ಅಪಗ ಏರು ಶರಣಾಗತಿರಾದ ಬರ್ಪೆರ ಅಕಲೆಗೆ ರಕ್ಷಣೆ ಏರು ಶರಣಾಗತ ಇಜ್ಜಂದೆ ಅಹಂಕಾರುಡು ಬರ್ಪೇನ ಆಯೆ ಅಕಲೆಗೆ ಭಕ್ಷಣೆ ಐಡ್ದ ಅವರ ದುಷ್ಟ ಶಿಕ್ಷಣಲ ಶಿಷ್ಟ ಸಂರಕ್ಷಣಲ ನಮ್ಮ ಏರ್ಲ ನರಮಾನೀರ್ ಮಲ್ಪೊಡುಂದಿಜ್ಜಿ ಆ ಭಗವಂತೆ ಪಂತೆ ಅತ್ತಿ ಯಾನ್ ಅವತಾರ ಮಲ್ಪೆ ಅಪಗಾಯ ಅವತಾರ ಮಲ್ಪೊಂಡ ನಮದಾನೆ ಮಲ್ಪೊಡು ಆನಿ ಆದಿಮಾಯೆ ಚಂಡಮುಂಡೇರನು ಅನಲಾಸುರನು ಬಿಡಲಾಸುರನು ಮೂಕಾಸುರನು ದೈತ್ಯಾಸುರನು ರಕ್ತಬೀಜಾಸುರನು ಮಹಿಷಾಸುರನು ದಮನ ಮಲ್ಪೆರೆ ತಾನು ಏತ ಅವತಾರನು ಮಲ್ತದಲು ಏತು ಶತಮಾನ ವರ್ಷಗಳ ಕಾಲ ಆ ಧರ್ಮ ಇದ್ದನು ಮಲ್ತದಲಪ್ಪೆ ಈ ಜಗತ್ತನ್ನು ಒರಿಪೆರೆ ಕೆಂಡ ನೆನ್ನು ನಮಕ್ ಬೇತ ಒಯ್ಟ್ಲ ತುಯ್ಯರೆ ಅಪುಜಿ ಬಹುಶಃ ಸಪ್ತಸತಿ ಪನ್ಪುರಂಚಿತ್ರ ಮಾಮಲ್ಲ ಗ್ರಂಥ ದೇವಿ ಮಹಾತ್ಮೆಯಡು ನಮಕ್ ತೆರಿವುಂಡು. ಅಪಗ ಅಂಚಿತ್ತನ ದೇವಿ ನನಗಲ ಖಂಡಿತ ಬರ್ಪಲು ಆನಿ ಎಂಚ ಬೈದಲು ಕೆಂಡ ಅಪ್ಪೆ ಆ ಮುಕ್ಕೋಟಿ ದೇವಾದಿ ದೇವತೆಲೆನ ಪ್ರಾರ್ಥನೆಗೋಸ್ಕರ ಜೈದು ಬೈದಿನಿ ಅಂಚನೆ ನಮಲ ಮನುಷ್ಯ ಕುಲ ನಮಕ್ ದಾನೆ ಆವುಡು. ಅಪಗ ದೇವೆರಡ ಮಾತೆರ್ಲ ನಮ್ಮ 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 ಸ್ವಾರ್ಥನ ಪೂರ ಬುಡ್ದು ಕರ್ಮಣ್ಯೇ ವಾದಿಕಾರಸ್ಥೆ ಮಾಪಲೇಶು ಕದಾಚನ ನಿಷ್ಕಾಮ್ಯ ಕರ್ಮಡು ಆ ದೇವರಿಗೆ ಶರಣು ಪೋಯಿ ಖಂಡಿತವಾದ ನಮ್ಮ ಪತ್ತಿನ ರಥ ಅವು ಖಂಡಿತ ನಮ್ಮ ಒಯ್ತನಾಗ ಬರ್ಪಿನಕ್ಕೆ ಸಂಶಯ ಇಜ್ಜಿ. ಆ ಪ್ರಕಾರ ದಾದನಾಯಿನಿ ಅಧ್ಯಕ್ಷರು ಪ್ರಸಾದ್ ಪ್ರಸಾದ್ ಶಿವಪ್ರಸಾದ್ ಕುಮಾರ್ ರತೆ ಅರ್ನ ಒಂಜಿ ನೇತೃತ್ವ ನಮ್ಮ ದುಂಬುದೀತ ಅಂದೆ ನಿಕುಲು ಮಾತೆರ್ಲ ನೆನೆಪೋಡು. ಅಧ್ಯಕ್ಷರು ಶಿವಪ್ರಸಾದ್ ನಮ್ಮ ಮಂತದ ಅತನ ಗೌರವ ಅಧ್ಯಕ್ಷರು ಅರುಣ್ ಕುಮಾರ್ ಮಂತದ ಅತನ ಒಮೇರು ಹಿರಿಯಾರು ಉಳ್ಳೇರು ಅತನ ನಿಖಿಲ್ ಮಾತ ಉಳ್ಳಾರು ಮಾತ ಅತೆ ದೇವದಾಸೇರಾವಡು ಮಾತ ಇಂಬೇರೇನು ದುಂಬು ಮರ್ನ ಪಂಡಿತರ್ನ ಯಜಮಾನತ್ವನು ದುಂಬುದೀದು ನಿಖಿಲ್ ಪೂರೆರ್ಲ ಈ ಊರುದಕ್ಕಲು ಪೂರ ದುಂಬು ಬೈದಾರೆ. ಆಂಡ ಈ ಸಂಸ್ಥೆ ಇನ್ನು ಜೀರ್ಣೋದ್ಧಾರ ಸಮಿತಿ ಮಾತ ಮಲ್ತದಾರ್ನಲ್ಲ ನಿಕುಲು ಏರು ನೆಟ್ಟು ಪದಾಧಿಕಾರಿ ಆತನಲ್ಲ ನಿಖಿಲೆಗ್ ದಾಲ ಮೂಲದಾಲ ಸಂಬಲೆಜ್ಜಿ ಅತೆ ಅಥವಾ ನಿಕುಲು ಎಂಕುಲು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಅವಡು ಪಂಡದ ದಾಲ ಅರ್ಜಿ ಪಾಡ್ದು ಬೈದು ನಕುಲ್ಲತ್ತು ಅತತ್ತಿ ನಮ್ಮ ಪುಟ್ಟುಗೆ ಅರ್ಜಿ ಉಂಡಾ ಇಜ್ಜಿ ಏರು ಓಲು ಪುಟ್ಟೋಡು ಎಂಚ ಪುಟ್ಟೋಡು ಒಂದು ಅಂಚೆನೆ ಉಂದುಲ. ಅಪಗ ದಾಲ ಅಧ್ಯಕ್ಷರಾವಡು ಗೌರವ ಅಧ್ಯಕ್ಷರಾವಡು ನಿಕುಲು ಮಾತ ಪದಾಧಿಕಾರಿ ನಕಲಾವಡು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಎಂಕುಲು ಒಂಜಿ ಅಧಿಕಾರ ಬೋರ್ಡು ಅಂಡದಾಲ ಅರ್ಜಿ form fill up ಮಲ್ತದಾಲ ಬೈದು ನಕುಲ ತೇರ್ಲ ಐಕೋಸ್ಕರ ನಮ್ಮ ಮಾತೇರ್ಲ ಅಕಲಿಗೆ ಸಕಾಯ ಕೊರಡು. ಅಪ್ಪ ಆ ಅಧ್ಯಕ್ಷರು ಪದಾಧಿಕಾರಿ ನಕಲು ಏರು ಉಲ್ಲೇರ ಗೌರವ ಅಧ್ಯಕ್ಷರು ಪುರ ಅಕಲ ಮಾತ ಬೊಕ್ಕ ದಾದನ ಅಪ್ಪೆನ ಸೇವೆಗೆ ಅಪ್ಪೆಗೆ ಏರು ಮಾತ ಜನಕುಲು ಬೋಡು ಭಕ್ತಿ ದಕ್ಕಲು ಅಕ್ಲೇನು ಪೂರ ಅಪ್ಪೆ ದಿವಂದೇರು ಎಂಕ್ಲೆಗ್ ದಾಲ ಬಯಜ್ಜಿ ಅತಿ ಮಂಡೆ ಬೆಚ್ಚೆಜ್ಜಿ ದಾಯಪಂಡ ಅರುಣೇರು ಒಳ್ಳೇರು ಎಡ್ಡೆ ಧರ್ಮಾಭಿಮಾನಿ ಅಥವಾ ಕೊಡುಗೈದಾನಿ ಆತ ತಂದೆ ಅವು ಪೂರ ಇಪ್ಪಾಡು ನಮ್ಮ ಬೊಕ್ಕೋರಿ ಫನೋಲಿ ಸೂಲಾಪುಡು ಕಾಸಿತ್ತನೇ ಕೊರುವೆ ಇಜ್ಜನ ಏನಾದ ಅನ್ಪುರಿ ಆಂಡ ಅವತ್ತು ಕಾಸಿ ಪುಲ್ಲತ್ತು ಬದುಕಿ ಪುಲ್ಲತ್ತು ಮನಸ್ಸು ಇಪ್ಪೊಡತ್ತೆ ಸ್ವಾಮಿ ಅತ್ತೆ ದೇವೇರಿನ ಮಾತಾ ಬೇಲೆಗಳ ಪಂತಿನೆಂಚಿನ ತನು ಮನ ಬೊಕ್ಕತ್ತ ಧನ ಅಪಗ ಸುರೂಕು ತನುಮನ ಬೋಡತ್ತ ಸ್ವಾಮಿ ಅಪಗ ಆ ತನುಮನ ಅಕಲ್ಲ ಉಂಡತಿ ಅವೇ ದೇವೇರು ಕೊರ್ತಿನ ಮಲ್ಲ ಸಂಪತ್ತು ಐಡ್ದ ಅವರ ಆ ದಾದನ ಅವೆಲ್ಲ ಅಕಲೆಗೆ ದೇವೇರಿ ಕೊರಿನ ಒಂಜಿ ಭಾಗ್ಯನ ಫಲನು ಸದ್ವಿನಿಯೋಗ ಮಲ್ಪನ ಒಂಜಿ ಪೊರ್ತು ಬೈದನು ಅವೆಟ್ಟಾಕಲು ಭಾಗ್ಯಲು ನಮ್ಮ ಮಾತಿರಲ್ಲ ಭಾಗ್ಯಲು ಆ ಪ್ರಕಾರ ನಿಖಲ್ನ ಕನಸದ ಕೂಸು ಆಯ್ನಂಚಿತನ ಈ ಕ್ಷೇತ್ರದ ನಿರ್ಮಾಣ ಕಾರ್ಯ ಅತೀ ಶೀಘ್ರಡು ನೆರವೇರಿದ ಬರಿಯರೆ ಎನ್ನ ಕೈಟೀನಿ ನಡಪಾಯಿನಂಚಿತನ ಈ ಮೃತ್ಯುಂಜಯ ಜಪಶಾಂತಿ ಪೂಜಾ ಹೋಮದ ಫಲನು ನಿಖಲಿಗೆ ಸಂಪೂರ್ಣ ಬುಡುಕೊರ್ಪೆ ಯಜಮಂಟ್ರೆ ಈ ಗ್ರಾಮದ ದೇವರಾದ ಮೇರೆ ಪುನಃ ಸೋಮನಾಥೇಶ್ವರೇ ಈ ಪೊರ್ತುಡು ನಮಕ್ ಅನುಗ್ರಹ ಮಲ್ಪಡು ಅಪ್ಪೆ ದುರ್ಗೆ ಮಹಾಗಣಪತಿ ದೇವರೇ ಈ ಪೊರ್ತುಡು ನಮಕ್ ಆಶೀರ್ವಾದ ಮಲ್ಪಡು ಅಂಚನೆ ಗುರುದೇವರು ದಯದೀವಡು ಎನ್ನ ಮನೆ ದೇವರು ನಿಖಲಿಗೆ ಅನುಗ್ರಹ ಮಲ್ಪಡು ವಿಘ್ನ ನಿವಾರಕ್ಕೆ ಗಣಪತಿ ದೇವರು ಮಾತ ಬರ್ಪುನ ವಿಘ್ನನು ಇನಿರ್ದು ಬತ್ತಿನ ಎಲ್ಲಂಜಿ ಬ್ರಹ್ಮಕಲಶ ಪ್ರತಿಷ್ಠೆ ಮುಟ್ಟದ ವಿಘ್ನನು ನಿಖಲ ಪಾಲಗೆ ಬರ್ಪಿಸ್ತುಂಡ ಐನ ಪೂರ್ಣ ವಿಘ್ನ ನಿವಾರಕ್ಕೆ ತನ್ನ ಪಾದಾರವಿಂದಗು ಪಾಡುನಡು ಆ ಪ್ರಕಾರವಾದ ಈ ಗ್ರಾಮದ ಅಧಿಕಾರುಡು ಮೇರೆ ಪುನಂಚೇತನ ಮಲಯಾಳ ಚಾಮುಂಡೇಶ್ವರಿಲ ಪಂಜಂದಾಯಲ ವರಿವೈದ್ಯನಾಥೆಲ ಸರ್ವಶಕ್ತಿಲ್ಲ ಧರ್ಮದ ಬಾಮೋಡು ಈ ಧರ್ಮ ಕಾರ್ಯಗೂ ಸದಾಕರಣ ಆಶೀರ್ವಾದ ಇಪ್ಪಡು ಅಂಚನೆ ಈ ನಮ್ಮ ಈ ಮನ್ನಡು ಪೂರ ಕುತ್ತಾರ ಸಾರಳ ಪಟ್ಟಡ ಅಜ್ಜೆ ನೆಲೆಯಾತಿ ಅಂಚಿತನ ಅಜ್ಜನ ದಯಲ ಇಪ್ಪಡು ಆ ಪ್ರಕಾರ ಈ ಮಣ್ಣಿಗೆ ಸಂಬಂಧಪಟ್ಟನ ಅನಂತವಾಸುವಿಕೆ ನಾಗಬೊಮ್ಮೆರ್ಲ ದಯದೀವಡು ಅವೇ ಪ್ರಕಾರ ನಮ್ಮ ಈ ಕುಂಪಲದ ಕ್ಷೇತ್ರದ ಪೂರ್ವ ಹಿರಿಯಾರಾಯನಂಚೇತನ ದೇರಣ್ಣ ಪೂಜಾರಿ ಪಂಡಿತರು ನಮಕ್ ಆಶೀರ್ವಾದ ಮಲ್ಪಡು ಆ ಪ್ರಕಾರ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕಾಳಭೈರವೇಶ್ವರಿ ಮಂತ್ರಗುಳಿಗೆಲ ಅನಂತವಾಸುಕಿ ನಾಗಬೆಮ್ಮೆರ್ಲ ದಯದೀದಿ ಮೃತ್ಯುಂಜಯ ರುದ್ರದೇವರು ಈ ಜೀರ್ಣೋದ್ಧಾರದ ಕಾರ್ಯಗೂ ನಿಕುಲನ ದಿಕ್ಕು ದೇಶಾಂತರ ಪ್ರಕಾರ ಒಲ್ಪ ಪೋದು ಏರಡದಾದ ಪಾತೇರತೆ ಮಲ್ಪೋರ ಆ ವಿಚಾರ ವಿನಿಮಯಗೂ ದಾದಾವಂಜು ಕೊರತೆ ಆವಂದಿ ಲೆಕ್ಕ ಸತ್ಯ ಧರ್ಮದ ನಡತೆಗೆ ಸರ್ವೇರ್ನಲ ಸಕಾಯ ನಿಖಲೆಗೆ ದಿಕ್ಕುಲೆಕ್ಕ ಅಂಚನೆ ಲಕ್ಷ್ಮೀತ್ವದ ಸೌಭಾಗ್ಯದ ಫಲಲ ತನುಮನದನ ಸಹಕಾರಲ ಪ್ರಾಪ್ತಿಯಾಪು ಲೆಕ್ಕ ಈ ಕ್ಷೇತ್ರದ ಜೀರ್ಣೋದ್ಧಾರನು ನಿಖಲ್ನ ಕೈಟಿ ಪಜಿರಿದ ಮಿತ್ತಿ ಪೂಬೂರ್ನಂಚಿತನ ಅನುಭವವನ್ನು ಮಲ್ಪಾದು ಕೊರಡು ಆ ಪ್ರಕಾರ ಇನಿರ್ದು ಬೊಕ್ಕ ನಿಖಲೆಗೆ ವಾಬಾದಿಪುನ ದುರಿತ ಇತ್ತಂಡ ಅವು ಪೂರ ಪರಿಹಾರ ಆದ ಬರಡು ಏರು ಆದಿಶಕ್ತಿ ಚಾಮುಂಡೇಶ್ವರಿ ಕುಂಪಲದ ಈ ಕ್ಷೇತ್ರ ಜೀರ್ಣೋದ್ಧಾರಗೆ ತನಕಲ್ನ ಕೈಯೊಡ್ಡುವೆರ ನಿಖಲ್ನಡ ಅಕಲೆಗೆ ಮಾತೆರೆಗಲ ಅಕಲಕ್ಕಲ ಮನಸ್ಸದ ಇಷ್ಟಾರ್ಥ ಸಿದ್ಧಿ ಆಂಡದಿಂದ ಪನ್ನೊಂದು ಬರಡು ಆ ಪ್ರಕಾರ ಈ ಕ್ಷೇತ್ರ ನಿಖಲ್ನ ಮಾತೆರಲ್ಲ ಕೈಟಿ ಪಂಡಿತರಾಯನ ಶರಣ ಬೇಬೆ ಪಂಡಿತ ಅರ್ನ ಮುಖೇನ ಮುತಾಲಿಕೆಡು ಯಜಮಾನತ್ತೋಡು ಆ ಹಿರಿಯಾರ ಅರ್ನ ಅಪ್ಪೆ ಉಲ್ಲೇರು ಅರ್ನ ಆಶೀರ್ವಾದ ಬಲಟುಲ್ಲ ಈ ಕಾರ್ಯ ಆಯ್ನಾತ ಬೇಗ ನಿಖಲ ಕೈಟ್ ಕೈಗೂಡುದು ಬರಡು ಐಕ್ ಜಪ್ಪಿನ ಕಲೆಗೆ ಇನಿರ್ದು ಬೊಕ್ಕ ವಾಗ್ರಾಚಾರ ದೋಷ ಇಜ್ಜ ಅಂದಲೆಕ್ಕ ದೇವೇರು ನಿಖಲಿಗೆ ಸರ್ವ ರೀತಿದ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಸದ್ಬುದ್ಧಿದ ಸಕಲ ಐಶ್ವರ್ಯ ಭಾಗ್ಯಫಲ ಕುರುಪಿನಿತ ಮುಖೇನ ಪೇರಿಗು ನೀರಿಗು ನುಪ್ಪುಗು ಸಿರಿ ಸುಖ ಸೌಭಾಗ್ಯಗು ನಿಖಲ ವೃತ್ತಿ ವ್ಯವಹಾರ ಕಾರ್ಯಕ್ಷೇತ್ರಗೂ ಕೊರತೆ ಆವಂದು ಲೆಕ್ಕ ದೇವರ ಸಂರಕ್ಷಣೆ ಮಲ್ಪಡೆ ಸತಿ ಪತಿ ದಾಂಪತ್ಯ ಜೀವನಡು ಸುಖ ನಿಖಲಿಗೆ ಪುಟ್ಟಿನ ಶಿಶುಕಲ ಕೈಟ ನಿಖಲ ಮನೆತನದ ಕೀರ್ತಿ ಗೌರವ ವರಿತಿ ಬಾಳು ಲೆಕ್ಕಿಂಚಿತ ಯೋಗದ ಫಲ ಕೊರಡು ಆ ಮುಖೇನ ಈ ಕುಂಪಲದ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕ್ಷೇತ್ರ ಸಾನ್ನಿಧ್ಯ ನಿಖಲ ಮಾತೆರಲ್ಲ ಕೈಟು ಒಗ್ಗಟ್ಟಡು ಜೀರ್ಣೋದ್ಧಾರ ಅತಿ ಶೀಘ್ರವಾದ ನಡಪಡನೆ ಪತ್ತಲೆ ಓಂ ಆದಿತ್ಯವರ್ಣೇ ತಪಸೋಧಿ ಜಾತೋ ವನಸ್ಪತಿಸ್ತವಾ ವೃಕ್ಷೋತ ಬಿಲ್ವಾಹ ತಸ್ಯ ಫಲಾನಿ ತಪಸಾನುದಂತು ಮಾಯಾಂತರಾಯಾಚ ಭಾಗ್ಯ ಅಲಕ್ಷ್ಮಿಃ ಉಪೈತು ಮಾಂ ದೇವಸಕಃ ಕೀರ್ತಿಶ್ಚ ಮಣಿನಾಸಃ ಪ್ರಾದುರ್ಭೂತೋಸ್ಮಿ ರಾಷ್ಟ್ರೇಸ್ಮಿನ್ ಕೀರ್ತಿಮೃದ್ಧಿಂ ದದಾತು ಮೇ. ಆದಿಶಕ್ತಿ ಚಾಮುಂಡೇಶ್ವರಿ ಅಮ್ಮನವರ ಪಾದಾರವಿಂದ ಗೋವಿಂದಾನಿ ಗೋವಿಂದ. ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನ, ವ್ಯಾಸನಗರ, ಕುಂಪಲ. ನೆತ್ತ ಸ್ವರ್ಣ ಪ್ರಶ್ನೆ ಅಷ್ಟಮಂಗಳ ಇಂಚಿಪ ನಡೆತದು ವಿವಿಧ ಪರಿಹಾರ ಕಾರ್ಯ ಅವೆಲ್ಲ ಮುಗಿದಾಂಡು. ತಿನಿಗೆ ಐಕ್ಯ ಸೂಕ್ತ ಹೋಮ ಅಂಚನೆ ಮೃತ್ಯುಂಜಯ ಹೋಮ ನಡೆತದೆ. ನನ್ನ ಎಲ್ಲಂಜಿ 27ನೇ ತಾರೀಕಿಗೆ ಬಾಲಾಲಯಡು ಶ್ರೀದೇವಿನ ಮೂರ್ತಿ ಪ್ರತಿಷ್ಠಾಪನೆ ಮಂತದ್ದು ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ನಡಪೆರಂಡು. ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನ ಸುಮಾರು ಆಜಿ ತಲೆಮಾರು ದುಮ್ಮೂರ್ನಿಂಚ ಆರಾಧನೆ ಮಂತೊಂದು ಬತ್ತಿನಂಚಿನ ಕ್ಷೇತ್ರ. ಶ್ರೀ ದೇರಣ್ಣ ಪಂಡಿತರು ಅರ್ನ ಮಂತ್ರಸಿದ್ಧಿನ ಪಡೆದು ಮೂಲ ಆದಿಶಕ್ತಿ ಚಾಮುಂಡೇಶ್ವರಿನ ಪ್ರತಿಷ್ಠಾಪನೆ ಮಂತದ್ದು. ವಿಶೇಷವಾದ ಭಕ್ತ ಸಂದೋಹದ ಬೇಡಿಕೆ ಅಂಚನೆ ಭಕ್ತ ಜನಕಲ್ನ ಪ್ರೀತಿಗೆ ಭಕ್ತಿಗೆ ಮೆಚ್ಚಿದ ಈ ಸ್ಥಾನಡು ನೆಲೆಯಾಯಿನ ಆದಿಶಕ್ತಿ ಚಾಮುಂಡೇಶ್ವರಿನ ಐದು ಬಕ್ಕ ಶ್ರೀ ಬೇಬಿನಾರಾಯಣ ಪಂಡಿತರು ಆರಾಧನೆ ಮಂತೊಂದು ಬತ್ತದು. ಇತ್ತೆಗೆ ಶ್ರೀ ಚರಣ್ ಕುಮಾರ್ ಪಂಡಿತ್ ಮೇರು ಆರಾಧನೆ ಮಂತೊಂದುಲ್ಲೇರು. ಕರಿನ ಆಜಿ ತಲೆಮಾರದಿಂಚ ಇತ್ತಿನಂಚಿನ ಈ ದೇವಸ್ಥಾನದ ಪುನರ್ನಿರ್ಮಾಣ ಆವಡು ಪನ್ಮನ ದೃಷ್ಟಿಡು ಚಿಂತನೆ ಮಂಥನ ಮಂತದು ಎಲ್ಲ 27ಕ್ಕೆ ಬಾಲಾಲಯ ಪ್ರತಿಷ್ಠಾಪನೆ ಮನ್ಪನ ಮೂಲಕ ದುಮ್ಮುತ್ತಿನಂಚಿನ ಆ ಪರ ದೇವಸ್ಥಾನನು ದೆತ್ತದು ಪುನರ್ನಿರ್ಮಾಣ ಮನ್ಪೋಡು ಪಣದಿಂದ ಹೊಸತ್ ಸಮಿತಿ ರಚನೆ ಮಂತದಂಡು. ಜೊತೆಟ್ಟು ಊರ ಪರ ಊರದ ಅನೇಕ ಭಕ್ತಾದಿಲು ಈ ದೇವಸ್ಥಾನದ್ದು ಆಜಿ ತಲೆಮಾರದಿಂಚ ಇತ್ತಿನಂಚಿನ ಭಕ್ತಾದಿಲು ಏರುಲೇರು. ಅಕ್ಲು ಪೂರೆರ್ಲ ಈ ದೇವಸ್ಥಾನಗೂ ಬತ್ತದು ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಡು ಪಾಲ್ಪಡೆಯೋಡು ಮಾತ್ರ ತನ್ನರ್ದು ಅತ್ತಂದೆ ತನ್ನ ದೈಹಿಕ ಶ್ರಮ ಮುಖ್ಯ ಬೋಡಾಪಿನ ಮುಲ್ಪ ಆರ್ಥಿಕ ಸಂಪತ್ತರದಲ್ಲಿ ಜಾಸ್ತಿ ಮುಖ್ಯ ನಮ್ಮ ಶ್ರಮದಾನದ ಮೂಲಕ ಸೇವೆ ಮಲ್ಪೋಡು. ಆರ್ಥಿಕವಾದ ಕೊರ್ರೆ ಸಾಧ್ಯತೆ ಇಜ್ಜಿಂದಂಡ ವಸ್ತುರೂಪಡು ಕೊರ್ರೆ ಸಾಧ್ಯತೆ ಇಜ್ಜನ್ನಕ್ಲು ದೈಹಿಕವಾದ ಶ್ರಮ ಸೇವೆ ಖಂಡಿತ ಕೊರಲಿ. ಈ ಮೂಲಕ ಏನು ಭಕ್ತ ಜನಗಳ ವಿನಂತಿ ಮಂತೊನ್ನಿ ಪ್ರತಿ ಸತಿಲನ ಮೂಲ ಶ್ರಮದಾನ ನಡಪೆರಂಡು ಆ ಪೊರ್ತುಡು ಬತ್ತದು ನಿತ್ಯ ನಿರಂತರ ಶ್ರಮ ಸೇವೆಡು ಪಾಲ್ಪಡೆಯೋಡು ಆ ಮೂಲಕ ದೇವಿನ ಕೃಪೆಗೆ ಪಾತ್ರರವಡು. ಅಂಚನೆ ಆರ್ಥಿಕವಾದ ಅನುಕೂಲ ಇತ್ತಿನಕಲು ಈ ದೇವಸ್ಥಾನದ ಜೀರ್ಣೋದ್ಧಾರಗು ಸಂಪೂರ್ಣ ತನುಮನ ಧನ ಸಹಾಯ ಕೊರ್ಪಿನ ಮೂಲಕ ಈ ದೇವಸ್ಥಾನದ ಒಂಜಿ ಅಭಿವೃದ್ಧಿಗೆ ಅಂಚನೆ ಜೀರ್ಣೋದ್ಧಾರಗು ತನ್ನನಾಯನ ಕೊಡುಗೆನ ಕೊರಡು. ಈ ಮೂಲಕ ದೇವಸ್ಥಾನ ಅತಿ ಶೀಘ್ರವಾದ ಈ ಪರಿಸರಡು ಪ್ರಾರಂಭಿಕ ದೇವಸ್ಥಾನ ಪಣ್ಣದು ಉಗರ್ತೆ ಪಡೆಯಿನಂಚಿನ ದೇವಸ್ಥಾನ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನ. ಅವು ಈ ಪರಿಸರ ನನ್ನೋರ ಲಕ್ಕದುಂತದು ಕುಂಪಲದ ಮಾಮಲ್ಲ ದೇವಸ್ಥಾನಗೆ ಪನ್ಪನಂಚಿನ ಕೀರ್ತಿನ ಪಡೆಯೋಡು ಪನ್ಪನಂಚಿನ ಇಚ್ಛೆ ಈ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ಎಂಕ್ಲ ಮಾತಿರ್ನಲ ಇಚ್ಛೆ. ಆ ನೆಟ್ಟಡು ಮಾತ ಭಕ್ತ ಬಂದುಲ್ಲ ಎಂಕ್ಲಿಗೆ ಸಹಕಾರ ಕೊಡು ಪಣ್ಣದನ್ನ ನಾನು ಹೊಸಕುರಲ್ದ ಮಾಧ್ಯಮದ ಮುಖಾಂತರ ನಾನು ವಿಶೇಷವಾದ ವಿನಂತಿ ಮಂತೊಂದು. ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಜೈದ ದೈವಜ್ಞರ ಪ್ರಶ್ನ ಪ್ರಕ್ಷರ ಎಂಚಿನ ಮತ್ತು ಪರಿಹಾರ ಆವಡ ಅವನ್ನು ಇತ್ತ ಬಿ ಎನ್ ಪನ್ಲಕನೆ ಮಂತೊಂದು ಬೈದ ಕೂಡ ದುಂಬುಗು 27ನೇ ತಾರೀಕಿಗೆ ಬಾಲಾಲಯ ಪ್ರತಿಷ್ಠೆ ಉಂಟು. ಅವು ಆಯ್ಬೊಕ್ಕ ಜೀರ್ಣೋದ್ಧಾರ ಕಾಮಗಾರಿ ನಡಪೆರುಂಡು. ಎಂಗಳು ಮಾತ್ರ ದೈವೀಚ್ಛೆ ಪ್ರಕಾರ ನಮ್ಮ ಕೇಸರಿ ಮಿತ್ರ ವೃಂದದ ಒಟ್ಟು ಇಡೀ ಊರದ ಪರ ಊರ ಜನಕ್ಲೇನು ಸೇರ್ಪೊಂದು ಜೀರ್ಣೋದ್ಧಾರಕ್ಕೆ ಜೈದ ಇಂದಕ್ಕೆ ಎಂಕ್ಲಿಗೆ ದೇವರ ಶಕ್ತಿ ಕೊರಡು ಅಂಚನೆ ಎಂಕ್ಲ ಶಾರೀರಿಕ ಶಕ್ತಿ ಮತ್ತು ಮಾನಸಿಕ ಶಕ್ತಿನ ಎಂಕ್ಲು ದೀವೊಂದು ಇತ್ತು ಇಂದ ತೊಟ್ಟಿಗೆ ಆರ್ಥಿಕವಾದ ಶಕ್ತಿಯನ್ನು ಪರ ಊರದ ಮಾತಾ ಜನಕ್ಕೂ ನೀಡೋಡು ಪಣ್ಣದು ಈ ಮುಖಾಂತರ ಕೇನೊಂದು ಈ ಒಂದು ಆದಿಶಕ್ತಿ ದೇವಸ್ಥಾನ ಆಯನಾತ್ ಬೇಗ ಜೀರ್ಣೋದ್ಧಾರ ಮೂಲಕ ನಮ್ಮ ಕೈಟ್ ದೇವರ ಶಕ್ತಿ ಕೊರಡು ಅಂಚನೆ ಮಾತೆಲ್ಲ ಸಹಾಯ ಮಾಡ್ಕೊಡು ಕೇನೊಂದು ದೊಡ್ಡ ಪಾತ್ರವನ್ನು ಮುಖ್ಯವಾದ. ಆದಿಶಕ್ತಿ ಚಾಮುಂಡೇಶ್ವರಿ ಕುಂಪಲ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೆಲಸ ನಮ್ಮ ಜೈದ ಆ ದೇವರನ್ನ ಒಂಜಿ ಆಶೀರ್ವಾದಡು ಇಚ್ಛೆ ಪ್ರಕಾರ ಯಾನ್ ಪರ ಊರ ನಾಯ ಆಂಡಲ ನನ್ನ ಗೌರವಾಧ್ಯಕ್ಷ ಮಲ್ತೇರು. ಆ ಒಂಜಿ ಸ್ಥಾನ ಕೊರ್ನೆಕ್ ತಕ್ಕ ಎನ್ನ ಕೈಡ್ದು ಏತು ಸಹಾಯ ಹಾಕೊಂಡು ಅವು ಸಹಾಯ ಮಲ್ತದೆ ಮಾತೆರ್ಲ ಒಟ್ಟಿಗೆ ಸೇರಿದು ಒಂಜಿ ಒಗ್ಗಟ್ಟಡಿ ಈ ದೇವಸ್ಥಾನ ಆಯನಾಥ ಬೇಗ ಮಲ್ತದೆ ಜೀರ್ಣೋದ ಮಲ್ತದೆ ಬ್ರಹ್ಮಕಲಶ ಆವಡ ಪನ್ಪಿನ ಎನ್ನ ಆಸೆ ಮಾತೆರ್ನಲ ಆಸೆ ಅಂಚ ದೇವರ ದಯಡು ಆಯನಾಥ ಬೇಗ ಬ್ರಹ್ಮಕಲಶ ಆವಡ ಪಂದು ಈ ಮುಖಕ್ಕೆ ಏನೊಂದಿಲ್ಲ. ಬೊಕ್ಕ ಏರೇರು ಭಕ್ತರುಳ್ಳೇರು ಊರುಡು ಪರ ಊರುದಕ್ಕಲು ಆರ್ಥಿಕವಾದಲ ಸಹಾಯ ಮಲ್ಪಡು. ದಯ ಬಂಡಾಗ ಇಂದು ಸುಮಾರು 1.5 ಕೋಟಿ ಖರ್ಚು ಮಲ್ತದೆ ಮಲ್ಪುನಂಚಿನ ದೇವಸ್ಥಾನ ಆರ್ಥಿಕವಾದ ಏತು ಸೀರುಂಡು ಆತ ಸಹಾಯ ಮಲ್ಪಡು ಬಂದು ಈ ಮೂಲಕ ಏನು ಕೇಳೊಂದಿಲ್ಲ. ಕರುಣೆಯ ತೋರಮ್ಮ ಮೂಕಾಂಬಿಕೆ, ಕರುಣೆಯ ತೋರಮ್ಮ ಮೂಕಾಂಬಿಕೆ.